ಹಾಯ್ ಮಾತರಿಗ್ಲ ನಮಸ್ತೆ. ಮುರಣಿ ನಿಕಲ್ ದೀಪಾವಳಿದ ಪಂಡ ತುಡರ್ ಪರ್ಬದ ವಿಡಿಯೋ ತೂದುಪ್ಪರ್ ನಿಕಲ್. ಇಂದು ಅವೆತ್ತ ಸೆಕೆಂಡ್ ಪಾರ್ಟ್ ಒಂತೆ ವಿಡಿಯೋ ಸಿಕ್ತಂಡು. ಮಸ್ತ್ ಎಂಜಾಯ್ ಮಲ್ತದ ಎಂಕಲ್ ಪೂರ. ಎನ್ನ ಚಿಕ್ಕಮ್ಮ ಬಿಗ್ ಬಾಸ್ ಬಿಸಿ. ಸೊ ಇನ್ನಿತ ಕಂಪ್ಲೀಟ್ ಬ್ಲಾಗ್ ದೀಪಾವಳಿದ ಬಲೆ ಇನ್ನಿತ ಬ್ಲಾಗ್ ಶುರು ಮನ್ಪುಗ. ಏರ್ಪ ನಂಗೆ ಗೊತ್ತುಂಡು ಆ. ಪಟಾಕಿದ ಅಭಿಪ್ರಾಯಗೆ ಹ್ಮ್. ಏ! ಕಣ್ಣಿ ಕಣ್ಣಿಡ್ದಿತ್ತು ದಕ್ಕುವೇರು. ಕಣ್ಣಿ ಮುಲ್ಪ ಪಟಾಕಿ ದಕ್ಕುವೇರು ಗೈಸ್. ಏ ಬಾಲೆ ಬಾಲೆ ಬಾಲೆ. ఆయన ఆయన ముందుకు ఇచ్చాడు. ಆಯೆ ಧೈರ್ಯಗ್ ಬಾಲೆನ್ ಪತ್ತೊಂದುಂತುದುನ. ಅಲ್ಪ ಮೆಲ್ಲ ಒಂಜಿ ದಕ್ಕದ ಬಿಡ್ಲಿಕ್ಕೆ ಪೊಕ್ಕಡೆ ಪೊಕ್ಕಡೆ ದಕ್ಕಲೆ ಇಂಚಿ ಇಂಚಿ ಪೊಕ್ಕಡೆ ದಕ್ಕಲೆ. ಪೊಕ್ಕಡೆ ಪೊಕ್ಕಡೆ ದಕ್ ಪೊಕ್ಕಡೆ ದಕ್ಕಲೆ ಹೊರ ಹೊರ ದಕ್ಕ ಇದು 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 ಇದು, ಇದು. ಅದಕ್ಕೆ ಬೆಂಕಿಯೇ ಕೊಡ್ಲಿಲ್ಲ ಸುಮ್ಮನೆ. ಏಯ್ ದಾಟದಲ್ಲಮ್ಮ. ಆ ಪಟಾಕಿ ಅಭಿಪ್ರಾಯ ತಿಳಿಸಿ. ಆ ತುಳುಟು ತುಳುಟು. ಜನ ಬಾಲನ್ ಪತ್ತೊಂಡ ಬಾಲದ ಅಮ್ಮೇರು ಪಟಾಕಿ ಪುಡ ಪೂಜೆರು ಆತೆ. ಕುನಿ ಸಂಜು ಮನಸ್ಸು ಗೊತ್ತಿಲ್ಲ ಏನಿದೆ ನವೀನ್. ಆತ ಈಗ ವಿಡಿಯೋ ಮಾಡತ್ತಾ? ಕನ್ನಡ ಕನ್ನಡ ಹೇಳ್ತೀನಿ ಕನ್ನಡ. ಫ್ಲಾಶ್ ಲೈಟ್ ಹಾಕ. ಕನ್ನಡಿ. ಏ ಬೇ ಸಚ್ಚಿದಣ್ಣ ಪೋರ್ತು ಕೊಲ್ಲದಿರದಲ್ಲ ಮುಲ್ಬದಲ್ಲ. ಲಂಚ್ ಐದು ದಾಲ್ ಹೊಡ್ತಿದ್ದ ಐರದಲ್ಲ ಅವ ಉಂತಂದಲ್ಲ ಎದುರೆ ಬಾಲೆ ಹಾಯ್ ಕೊರ್ಪುಜೆ. Appu ಬಾಲೆನ್ ಕೊರ್ಪುದೆ. ಏ ಬ್ಲಾಗ್. ಏ ಆಂಡ್ ಆಂಡ್ ಮುಗಿಂಡು ಮುಗಿಂಡು. ಮರ್ದು ಮರ್ದು. ಬಿಗ್ ಬಾಸ್ ಬಾ ಬಾವಾ ಬಾವಾ ಬಾವಾ. ಅವರು ಅವರು ಭಾರಿ ಚಾಲಿದ್ದಾರೆ, ಮಗುವನ್ನು ಇಟ್ಕೊಂಡು ಪಟಾಕಿ ಬಿಡ್ತಿದ್ದಾರೆ. ఏందా సస్య నాకు జోకులు లాతుంది మారే. ವೈಕುಂಠ ಸಮಾಧಾನ. అంది అన్న అవును ఇచ్చిన ఇంకో గుర్తు. ಗಳಿ ಬೆಂಕಿ ಪೆಟ್ಟಿಗೆ ಹಾಳು ಮಾಡಬೇಡಿ, ಆ ವೇಸ್ಟ್ ಆಗ್ತದೆ. 10 ರೂಪಾಯಿಗೆ ನಿನ್ನ ಬಡಿದು ಈ ನಮ್ಮನೆ ಪುರೆ ಮಂತನಾಳು ಅಪ್ಪ ಎಂಕ್ಲಿ ಇಲ್ಲದೆ ಬಣ್ಣ ಜ್ಯೂಸ್ ಕೊಡುವಲ್ಲ. ಮಗನ ಮನೆ. ಏ ಮಾಯ್ಪು ತೆಗೀರಿ. ಮಾಮಿ ಬರ್ಲಿ. ಕೆಂಪು ವಿಡಿಯೋ ಸುದೀಪ್ ಅಮ್ಮನ ದೋಜ ಒಂದು ಬಳಿ ಮಾತು ಬಳಿ. ಪವಿತ್ರ. ಏ ಬಾವ ಬಂದ್ರು, ಬಾವ ಬಂದ್ರು, ಬಾವ ಪಟಾಕಿ ಬಿಡ್ತಾರೆ ಈಗ. ಅಲ್ಲಿಟ್ಟು ಬಾವ ಈಚೆ ಹಾಕಿ, ನಂಗೆ ವಿಡಿಯೋ ಸಹ ಬೇಕು. ಇಲ್ಲಿ ಬ್ಲಾಗಿಗೆ ಬ್ಲಾಗಿಗೆ. ಅದೇ ಕಂಗಾಳಿ. ಗೈಸ್ ಮುಲ್ಪ ವಸಂತಿ ಅಕ್ಕ ನೆರೊಂದುಲ್ಲೇರು. ಅಂಡ್ ನೆರ್ದಾರೆ ಗೊರಿಯಾಗಿತ್ತೆ ಪಟಾಕಿ. ಆಚೆ ಬಿಸಾಕಿ ಆಚೆ. ಹಾ ಪೊಟ್ಟು. ಏ ಅಲ್ಲಿ ಸುರ್ಸುರ್ ಕಡ್ಡಿ ಉಂಟು. ಅವು ಉಲ್ಲ ಪೊತ್ತುಜಿ ಗೈಸ್ ಮಾತ ಪೊಟ್ಟು. ಇಲ್ಲಿ ಸುರ್ಸುರು ಕಡ್ಡಿ ಉಂಟು ಮಾರೆ. ಇಂಗಳು ಅದೊಂದು ಉಂಟು ಅಲ್ಲಿ. ಇಂಗಳು ಇದು ಊರಿಲ್ಲ ಇಲ್ಲ. ಈಗ ಲಾಸ್ಟ್ ಇದೊಂದು ದೀಪಾವಳಿ ನಮ್ಮದು. ಚೆಕ್ ಡಿಮ್ ಟಪು. ಏನೇ ಸುರ್ಸುರು. ಉರಿಸಿ ನೀವೇ. ಲಾಸ್ಟ್ ಇದೊಂದು, ಲಾಸ್ಟ್ the ಒಂದು. ಲಾಗ್ ಲಾಗ್ ಲಾಗರ್. ಅವ ಬೊಕ್ಕಡೆ, ಅವ ಎಡ್ಡೆ ಮಂಡೆ ಖರ್ಚು ಮಾರೆ. ಸುರು ಸುರು ಕಟ್ಟಿ ಬೊತ್ತಾನೆ ಬೊಲ್ಪಾದಿ ಪುಣೆ. ಹಾ, ಅವೇ ಏತು ಅದು ಅವತ್ತು ಹೋಲಿ. ಹ್ಯಾಪಿ ದೀಪಾವಳಿ. ತಿಪ್ಪಿ ಉಳೈದಕ್ಕೆ. ಆಯ್ತು ಅನ್ಕೊಂಡೆ. ಗೊತ್ತಿಲ್ಲ. ಇಜ್ಜಿ. ಹಾ, ಮುಗಿಂಡು ಪಟಾಕಿ, ಮುಗಿಂಡು, ಮುಗೀತು.